ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾತುಗಳ ಚಾನಲ್ಗೆ ವೆಲ್ಕಮ್ ಅಂತಂದು ಇನ್ನಿತ ರೆಸಿಪಿ ಎಗ್ ಕರಿ. ಒಂದೇನು ಮಲ್ಪೆರ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್: ಉದ್ದ ಬೊಕ್ಕ ಗಿಡ್ಡ ಮೆಣಸು, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಸಾಸಿವೆ ಪಾಡಿನ ಹಿಡಿದು ನಮಗೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ದು ಅಲ್ಲ ಪೂಜೆ ಅಂಜನೆ ಬೆಳ್ಳುಳ್ಳಿ, ಪುಳಿ ಬೊಕ್ಕ ನೀರುಳ್ಳಿ, ಟೊಮ್ಯಾಟೊ, ಬೇವ್ರೆ ಒಂದೇನು ನಾನು ಫ್ರೈ ಮಂತದಿಗೆ ತೊಂದೆ. ಸೊ ಏರ್ ಮಾತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಫ್ರೆಂಡ್ಸ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡೋದು ಬರೀ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮಾಡ್ತಾರೆ ಮರಪೊಡ್ಚಿ ಅಂಚನೆ ನಿಕ್ಲಿಗೆ ಯಾನ್ ಮಂತಿನ ಹೊಸ ವೀಡಿಯೋಸ್ ಅಪ್ಡೇಟ್ ಆದು ತಿಕ್ಕೊಡಾಂಡ ನಿಕ್ಕಲು ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮಾಡ್ಕೊಡು. ಅಂಚನೆ ಐನಾದ ಈ ವಿಡಿಯೋ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮಾಡ್ಪ್ಲೆ, ಇಷ್ಟ ಆಂಡ ಲೈಕ್ ಆ್ಯಂಡ್ ಕಮೆಂಟ್ ಮಾಡ್ತಾರೆ ಮರಪೊಡ್ಚಿ. ಅಂಚನೆ ನಿಕ್ಕಲ ಎಗ್ ಕರಿ ರೆಸಿಪಿ ಎಂಚ ಮಲ್ಪೋರ ಅಂದರೆ ನಿಕ್ಕಲ್ ಹೆಂಗೆ ಕಮೆಂಟ್ ಮುಖಾಂತರ ಶೇರ್ ಮನ್ಪೊಲಿ. ಆ್ಯಂಡ್ ನೆಟೆ ನಾನು ಎಗ್ಗೆ ತೊಂದೆ ಐತೊಟ್ಟಿಗೆ ನಾನು ಕೋಕೋನಟ್ ತಾರಯಿ. ಸೊ ನೆತ್ತೆ ಎಗ್ಗದ ಪ್ರಮಾಣದ ಮಿತ್ತು ನಿಕ್ಕಲ ಸ್ಪೈಸಸನ್ನು ಅಡ್ಜಸ್ಟ್ಮೆಂಟ್ ಮಾಡ್ತೊಂದೆ. ಇತ್ತೆ ಒಂದೇ ನಮ್ಮ ನೆಟೆ ನಾನು ಒಂಜಿ ಬೌಲಡ ನೀರುಳ್ಳಿ ಬೊಕ್ಕ ಟೊಮ್ಯಾಟೊನು ಎಲೆಲ್ಯ ಚಾಪ್ ಮಂತದಿ ಒಂದೆ. ಅಂಚನೆ ಇತ್ತೆ ನಮ್ಮ ಮಾತ ಇಂಗ್ರೀಡಿಯೆಂಟ್ಸ್ ನೆಟೆ ಫ್ರೈ ಮಂತಿಗೆ ತೊಂದ. ಓಕೆ, ಇತ್ತೆ ನಮ್ಮ ಸ್ಪೈಸಸನ್ನು ಮಾತ್ರ ಫ್ರೈ ಮಂತೆ ತೊಂದ. ಅವೇನು ಮಾತ್ರ ನಮ್ಮ ಮಿಕ್ಸಿಗೆ ಬಾರ್ದು ಒಂಜಿ ಶೋಕ್ ಬ್ಲೆಂಡ್ ಮಂತಿಗೆ ತೊನಗ. ಇತ್ತೆ ಮಸಾಲ ಬ್ಲೆಂಡ್ ಮಂತಿ ಬೊಕ್ಕ ನಮ್ಮ ಒಂಜಿ ಮಣ್ಣದ ಬಿಸಾಲಿನ ಗ್ಯಾಸ್ಡ್ ದೀದು ಐಗೆ ಒಂದು ಎಣ್ಣೆ ಪಾಡ್ದು ಟೊಮೆಟೊ ಬೊಕ್ಕ ನೀರುಳ್ಳಿನ ಸಣ್ಣ ಮೂರ್ದಿನ ಟೊಮೆಟೊ ಬೊಕ್ಕ ನೀರುಳ್ಳಿನ ಐಗೆ ಪಾಡ್ದು ಒಂದು ಫ್ರೈ ಮಂತೊಂದೆ. ಓಕೆ, ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಲಾಯ್ಕ್ ಫ್ರೈ ಆಯ್ಬೊಕ್ಕ ನಮ್ಮ ಕಡೆದಿ ಒಂದಿನ ಮಸಾಲನ ಆ್ಯಡ್ ಮಂತೊಂಗ. ಎಗ್ ಕರಿ ಇಂಚವರ ಟ್ರೈ ಮಂತ ತೂಲೆ ನಿಕ್ಕೆ ಖಂಡಿತವಾಗಲೇ ಇಷ್ಟ ಆಪುಂಡು. ಅಂಚನೆ ಎಗ್ಗನ್ನು ಪುಡತ್ತದ್ಲ ಪಾಡೋನಲ್ಲಿ ಇಜ್ಜಿಂಡ ಇಡೀ ಅದು ಬಾಯ್ಲ್ ಮಂತದ್ಲ ದಿವನೊಲಿ. ಓಕೆ, ಒಂದು ರಡ್ಡು ನಮ್ಮನೆ ಇಡ್ಲ ಮನ್ಪೊಲಿ ಸೇಮ್ ಮಸಾಲ, ಬಟ್ ಟೇಸ್ಟ್ ಅಂತೂ ಲೈಕ್ ಆದಿಪ್ಪುಂಡು. ಸೊ ಎಗ್ ಒಂಜಿ ಪ್ರೋಟೀನ್ ರಿಚ್ ಅಂದೆ ಪನೊಲಿ. ಸೊ ಒಂದೇನು ನಮ್ಮ ಡೈಲಿ ಕನ್ಸ್ಯೂಮ್ ಮನ್ಪರ ಜನ ಅಪರೂಪ ಇಂಚೊಂಜಿ 15 days ಹೊರ ಇಂಚ ಎಗ್ ಕರಿ ಮಂತು ತಿನ್ನಂಡ ನಮ್ಮ ಬಾಡಿಗೆ ಬೋಡಾಪುನ ಪ್ರೋಟೀನ್ಲ ಹೇರಳ ತಿಕ್ಕೊಂಡು. ಅಂಚನೆ ನಡೆ ಕೆಲವು ಇಡೀ ಪಾಡ್ದು ತಿತ್ತಿ ಕೆಲವು ಪುಡತ್ತು ಪಾಡೊಂದ. ಸೊ ಮಸಾಲ ನೀಟಾದ ಕೊದ್ದಿ ಬೊಕ್ಕ ಪಾಡಿ ಕೂಡಲೇ ಕೈಲಿ ಪಾಡ್ದ ತಿರ್ಗಾಡ್ಚಿ ಒಂಜಿ 5 minutes ಗ್ಯಾಸನ್ನು ಸಿಮ್ಮಡು ದೀದು ಪಾಡಲೆ ಒಂಜಿ 5 minutes ದಾಲ ಮುಟ್ಟೆರೆ ಕೊಡ್ಚಿ ಐಡ್ದು ಬೊಕ್ಕ ಮೆಲ್ಲ ಮಗಪ್ಪುನಾಗ ಓಕೆ. ಇದು ನಮ್ಮ ಎಗ್ ಕರಿ ರೆಡಿ ಆತಂಡು. ಮುಂದೆ ನಾನು ಇಕ್ಕಲು ದೋಸೆ ರೆಸಿಪಿ ತೊಟ್ಟಿಗೆ ಟ್ರೈ ಮಾಡ್ಬೋದು, ಇಜ್ಜಂಡ ವನಸ್ ತೊಟ್ಟಿಗೆ ಟ್ರೈ ಮಾಡ್ಬೋದು. ಎಗ್ ಕರಿ ತೊಟ್ಟಿಗೆ ಒಂದು ಚಟ್ನಿ ಹಿಂಗೆಲ್ನಿಂದ ಚಟ್ನಿ ಇತ್ತನಲ್ಲ ಓಕೆ ಆತಂಡ. ಫಿಶ್ ಫ್ರೈ ಅವಡ ಎಂಚಿನ ಇತ್ತನಲ್ಲ ಕಾಂಬಿನೇಷನ್ ಅದು ಚಿಕನೇ ಇತ್ತನಲ್ಲ ಕಾಂಬಿನೇಷನ್ ಸಖತ್ ಆದಿಪ್ಪುಂಡು. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.